ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಪಂದ್ಯನ್ ಎನ್ನುವೆ ಯಾನಿನಿ ಸಿಂಪಲ್ ಆದ್ ತೆಕ್ಕರೆದ ತಲ್ಲಿ ಎಂಚ ಮಲ್ಪುನ್ ತೊಜಪವೆ. ಸುರುಕು ನಮಕ್ ಕೆಂಪು ಮುಂಚಿ ಒಂಜಿ ಆಜಿ, ದಾಸಿಮಿ ಒಂಜಿ ಅರ್ಧ ಚಮಚದಾತ್, ಒಂಜಿ ಕಪ್ಪು ತಾರಾಯಿ, ರಡ್ಡ್ ಕಾಯಿ ಮುಂಚಿ, ರಡ್ಡ್ ಟೊಮೆಟೊ, ಒಂಜಿ ನೀರುಳ್ಳಿ, ಒಂಜಿ ತುಂಡು ಶುಂಠಿ, ಒಂಜಿ ತೆಕ್ಕರೆ. ನೆಕ್ಸ್ಟ್ ನಮ್ಮ ಕೆಂಪು ಮುಂಚಿ, ದಾಸಿಮಿ, ತಾರಾಯಿ ಒಂದೇನು ಮೂಜೆಯನ್ನು ಕಡೆಯೋಡು ಎಡ್ಡೆಡು ಮಿಕ್ಸಿಡ್ ಅದಕ್ಕೆ ಕಾಯಿ ಮುಂಚಿ, ನೀರುಳ್ಳಿ, ಟೊಮೆಟೊ, ತೆಕ್ಕರೇನು ಸಣ್ಣ ಮಲ್ತದ್ದು ಕಟ್ ಮಲ್ಪೋಡು. ನೆಕ್ಸ್ಟ್ ಕಟ್ ಮಲ್ತು ಕಣಪ್ಪೆ ಇತ್ತೇನು ಸಣ್ಣ ಮಲ್ತು ಕಡೆದು ಕಣತ್ತೆ ಅರೆಪ್ಪುನು. ಅದಕ್ಕೊಂದು ತೆಕ್ಕರೆ ಕಟ್ ಮಲ್ದೆನ ಎಲೆ ಪೀಸುಲು. ಅದಕ್ಕೊಂದು ನೀರುಳ್ಳಿ, ಒಂದು ಟೊಮೆಟೊ, ಒಂದು ರುಚಿಗೆ ಬೋಡಾಯಿನ ತುಪ್ಪು ಎಕಡೆ ಪಂಡ ಹಿಂಗೆ ಮದತ್ಕೊಂಡು ಅಂಚೆ ಇತ್ತೆ ಪನೊಂದಿಲ್ಲ. ಒಂದು ಶುಂಠಿಲ ಕಾಯಿ ಮುಂಚಿಲ ಎಲೆಲ್ಲ ಪೀಸ್ ಮಲ್ತಿದೆನ ಈತ ಪೂರ ಬೋಡಿತ್ತೆ. ಇದು ಒಂದೊಂಜೇನ ಈಗ ಪಾಡ್ಗ ನಮ್ಮ ಸುರುಕು ತೆಕ್ಕರೆ ಪಾಡ್ಗ. ನೆಕ್ ನೀರುಳ್ಳಿ ಪಾಡ್ಗ, ನೆಕ್ಸ್ಟ್ ಟೊಮೆಟೊ, ಅದಕ್ಕೆ ಶುಂಠಿಲ ಕಾಯಿ ಮುಂಚಿಲ, ನೀನು ಪಾಡಿ ಬೊಕ್ಕ ಎಡ್ಡೆಡು ಮಿಕ್ಸ್ ಮಾಡ್ಕೊಡು. ನಾನು ಅದಕ್ಕೆ ರುಚಿಗೆ ಬೋಡಾಯಿನಾತು ಉಪ್ಪು, ಎಡ್ಡೆಡು ಮಿಕ್ಸ್ ಮಲ್ಪೋಡು ಎಲ್ಲ. ಇತ್ತ ತೆಕ್ಕರೆದ ತಲ್ಲಿ ರೆಡಿ ಆಂಡ್ ನಿಕುಲ್ ತೆಕ್ಕರೆದ ತಲ್ಲಿಂದೆ ಪನ್ಪರ ತೀನ ಪನ್ಪರ ಪಲ್ಲೆ ನೆಟ್ಟೆ ತೆಕ್ಕರೆದ ತಲ್ಲಿ ಅತ್ತನ ತೆಕ್ಕರೆದ ಪಚ್ಚೋಡಿ ಅತ್ತನ ಪಜ್ಜಿ ಕಜ್ಪು ಪಂದ್ ಪನ್ಪೇರು ನಿಕ್ಲೆಗೆಲ್ಲ ಒಂದು ಇಷ್ಟಾವು ನಿಕುಲ್ಲವರ ಮಲ್ಪಿ ಟ್ರೈ ಮಲ್ಪಿ ಬೊಕ್ಕ ಎಂಚಾತಿನ ಪಂದ್ ಎಂಕ ಕಮೆಂಟ್ ಮಲ್ತ ಪಲ್ಲೆ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯಾನ್ ಇಂಚೆನಿ ಎಲ್ಲೆಲ್ಲ ಸಿಂಪಲ್ ಆದ ರೆಸಿಪಿ ಮಲ್ಪರ ಅಂಡ ಮಲ್ತು ತಜಪವೆ ನಿಕ್ಲೆಗೆ ಇಷ್ಟ ಆವು ಇಂಚಿನ ಸಿಂಪಲ್ ರೆಸಿಪಿಲು ನಿಕುಲ್ ಅವರ ಟ್ರೈ ಮಲ್ಪಲೆ ತೂಲೆ. ನನ್ನ ಯಾನು ಈ ವಿಡಿಯೋ ಹಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋ ನಮ್ಮ ತಿಕ್ಕಗ 18 ಬಾಯ್.